So ವೀಕ್ಷಕರೇ ಕುಡ್ಲಾಡ್ದು ಒಂಜಿ ಲಕ್ಷನ ರಡೇ ಜನ ಪಟ್ಟು ತಿನ್ನೋಡು ಬಂದ್ಬಿಡಂಚನ ಒಂಜಿ ಮಲ್ಲ ಆಸೆನ ಪತ್ತೊಂದು ಬೈದಿನಂಚ ರಂಜನ್ ಆ್ಯಂಡ್ ಟೀಮ್ ಮೆಕ್ಲ ಪರ್ಫಾರ್ಮೆನ್ಸ್ ನಮ್ಮ ಜಡ್ಜಸ್ಗೆ ಏದು ಇಷ್ಟ ಅಂದ್ರೆ ಕೇನ್ಗವಲೆ. First of all Vijayanatha Vittal ಶೆಟ್ರು ನಿಕಲ್ನ YouTube highest viewership ತಿಕ್ಕದನ್ನು ಒಂಜಿ ಒಂಜಿ ಕಂಡಕ್ಟರ್ ನಿಕಲ್ ಸುರುತ ಆ್ಯಕ್ಟಿಗೆ 1,000 ವ್ಯೂಸ್ ಇತ್ತು ಗೊತ್ತಾ ಹೈಯೆಸ್ಟ್ ಒಂಜಿ ಆ್ಯಕ್ಟಿಗೆ ತಿಕ್ಕದುಂಡು ಅಂಚದ ಅವಳನ್ನ ನಿಕಲ್ ಒಂಜಿ ಕಾಂಗ್ರೆಸ್ ಪಡೊಂದುಲ್ಲ ಇನ್ನಿತ ಆ್ಯಕ್ಟ್ಲ ಲೈಕ್ ಇತ್ತುಂಡು ಮಾತ್ರ ಯಾನ್ ನಿಕಲ್ನ ಸುರುತ ಆ್ಯಕ್ಟರ್ಲ ಫುಲ್ ಪಾಯಿಂಟ್ಸ್ ಕೊರಲಿ ಇತ್ತದ act first ಆ್ಯಕ್ಟರ್ದು ಒಂಚೂರು ಕಮ್ಮಿ ಇತ್ತುಂಡು ಆ್ಯಂಡ್ ಕೊಂಚ ಸ್ಕ್ರಿಪ್ಟ್ದೆಲ್ಲ ಅದು ಸ್ಟ್ರಾಂಗ್ ಇತ್ತುಜಿ ಪಂಚಸ್ ಇತ್ತುಂಡು ಮಾತ್ರ ತೆಲ್ಕೆ ತೆಲ್ಕೆ ಬರೋದಿತ್ತು ಜೋಡ್ ತೆಲ್ಕೆ ಬರೋದಿತ್ತುಜಿ ನೆಲಕಡು overall and overall okay act ನನ್ನ ಎಡ್ಡೆ ಮಲ್ದೊಲ್ಲಿ. Anyway all the best and congrats once again. Thank you. Okay ದುಂಬುಗು ಕುಶಾಲ್ ನರಸೆ ನವೀನ್ D Padil ಸುರುಕಾದ ನಿಕ್ಲಿಗೆ ಸೊಲ್ ಮೇಲೆ ಫೈನಲ್ ಬತ್ನಿಗ ಕಾನ್ಸೆಪ್ಟ್ ಒಂತೆ ವೀಕ್ ಉಂಡು ದಯಬನ್ನಾಗ ನಿಕಲ್ನ ಪರ್ಫಾರ್ಮೆನ್ಸ್ ಆ್ಯಕ್ಟಿಂಗ್ ಎಡ್ಡೆ ಐತನ್ ಬಟ್ ಒಂಚೂರು ಕಾನ್ಸೆಪ್ಟ್ ಅದು ಸ್ಟ್ರಾಂಗ್ ಇಜ್ಜನ್ ಅವು ದಾಯ ನಿಕುಲು ಫೈನಲ್ ಬಂದಾಗ ನಿಕುಲು ದಾಯ ಸ್ಟ್ರಾಂಗ್ ಆಯ್ಜಾರಂದು ಎಂಕ ಪನ್ನೀರ್ ಸಾಧ್ಯ ಇಜ್ಜಿ ಬಟ್ ನಿಕಲ್ನ ಆ್ಯಕ್ಟಿಂಗ್ ಎಡ್ಡೆ ಐತನ್ ಕಾನ್ಸೆಪ್ಟ್ ಅಂತ ವೀಕ್ ಆದ ನಿಕಲ್ನ ಆ್ಯಕ್ಟಿಂಗ್ ಅಲ್ಪ ಪಂಚಿ ತಿಕ್ಕೊಂದಿಜ್ಜಂಡು ನಿಡ್ದು ನಿಕುಲು ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದರಿಗೆ ಒರ್ಮ ಸಾವಿರ ವ್ಯೂವರ್ಸ್ ನಕುಲು ಯೂಟ್ಯೂಬ್ ಹುಡ್ದಿಕ್ಕೆ ದೇರ್ ಬಂದಾಗ ಎಡ್ಡೆ ವಿಷಯನೇ ಅಂಚಿನೇ ಒಂಜಿ ಕಾನ್ಸೆಪ್ಟ್ ಫೈನಲ್ ಕನ್ನ ದೊಡ್ಡ ಕೂಡಲ ನಿಕ್ಲೆಗೆ ಜಾಸ್ತಿ ಪಂಚಸ್ತಿ ಕೇರಳ ಯಾರು ಅದ ಅನ್ನ ಎಡ್ಡೆ ಆಯ್ತಾನೆ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತಾನೆ next time improvement ಬಂತು. ಓಕೆ ಸೊ ನನ್ನ ದುಂಬುಗು ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈ ನವೀನ್ ಪಂಡಿಲಕ್ಕನೆ ಅಭಿನಯ ಸಾಮರ್ಥ್ಯ ಉಂಡು ನಿಕಲ್ಡ simple punches and punches ನಲ್ಲ ಅಂತ ಎಡ್ಡೆ ಇತ್ತಂಡ ಎಡ್ಡೆ ಇತ್ತಂಡ ವಿಜಯಣ್ಣ ಪಂಡ್ಲಕ್ಕನೆ ಕರೀನ್ ಸರ್ತಿದ್ದಾನಕ್ಕೆ ಎಡ್ಡೆ ವ್ಯೂವರ್ಸ್ ಇತ್ತರಿಗೆ ಅಭಿನಂದನೆಲು ನಿಕ್ಲಿಗೆ ಫೈನಲ್ಗೆ ಬತ್ತಿನೇಕ ಅಭಿನಂದನೆಲು ನನ್ನವರ ಮಸ್ತ್ ಎಡ್ಡೆ ಕಾನ್ಸೆಪ್ಟನ್ನು ಪತ್ತೊಂದು ಪ್ರಯತ್ನ ಮಲ್ಪಲೆ. Good luck. Okay ಅಗೇರಿಗಾದ the final judgment ಕೊರ್ರ doctor Shivasharan ಶೆಟ್ರು. ಇತ್ತ ಮಾತೆಲ್ಲ ಪಂಡಿಲೆಕ್ಕನೆ ಒಂಚೂರು ವೀಕ್ ಆದಿತ್ತನೆ ನಿಕುಲ್ ಲೆಕ್ಕಡ್ ದಾಯಗ್ ವೀಕ್ ಆಂಡ್ ನಿಕುಲ್ ಫೈನಲ್ಗೆ ಒಂದೇನೆ ಸೆಲೆಕ್ಟ್ ಮಂದಿತೀನಿ ಅದ ಪ್ರಿಪೇರ್ ಲಾತ ಲಾಸ್ಟ್ ಅಂತ ಮ್ಯೂಸಿಕ್ ಪೂರ ಅಂತ ಪ್ರಾಬ್ಲಮ್ ಮ್ಯೂಸಿಕ್ ಇಡೆ ಪ್ರಾಬ್ಲಮ್ ಆತೀನಿ ಬೇತೆ ವೈಟ್ ಎಲ್ಲ ಪ್ರಾಬ್ಲಮ್ ಆಗ್ತದೆ. ನಿಕುಲ್ ಮ್ಯೂಸಿಕ್ ಕೊರ್ಚಾರು ಬೇತೆಕುಲ್ ಮ್ಯೂಸಿಕ್ ಕೊರ್ದು ಆ ಪಂಚಸ್ ತಿಕ್ಕುನ ಎಫೆಕ್ಟ್ ನಿಕುಲ್ನ ನಿಕುಲ್ನ ಇಟ್ಟು ತಿಕ್ಕೊಂದಿತ್ತುಜಿ ಜನಕ್ಲಿಗೆ ದಯಪಂಡ ಆಯ್ತೊಟ್ಟು ಮ್ಯೂಸಿಕ್ ಇತ್ತುಜಿ ಆ ಬೇತೆಕುಲ್ ಮ್ಯೂಸಿಕ್ ಕೊರ್ದು ನಿಕುಲ್ ಮ್ಯೂಸಿಕ್ ಕೊರಂದಿನ ಪಕ್ಕ ನಿಕುಲ್ನ ಏತೇ ಪಂಚು ಪಡ ಅವು ಮ್ಯೂಸಿಕ್ ಮಿಸ್ ಆನಾಗ ಆ ಎಫೆಕ್ಟ್ ಮಿಸ್ ಆಪುಂಡು ನಿಕುಲ್ ಮ್ಯೂಸಿಕ್ ಯೂಸ್ ಮಂದಿನೇ ಇಜ್ಜಿ ಅವು ಬಂಡ ಇನಿ ಬಯ್ಯ ಮುಟ್ಟಲ್ಲ ಸರಿ ಇತ್ತಂದ್ರೆ ಲಾಸ್ಟ್ ಒಂಜಿ ಅರ್ಧ ಇಡೀ ಬರ್ಪಿನ ಅರ್ಧ ಗಂಟೆ ಒಂಜಿ ಕೈ ಕೊರ್ನಿ ಅವು ಮೆಮೊರಿದ ಪ್ರಾಬ್ಲಮ್ ಲೋಡ್ ಆವೊಂದಿಜ್ಜನ್ ಕೀಬೋರ್ಡ್ ಅವು ನಿಕ್ಲಿಗೆ ಲಾಸ್ ಆಂಡ್ ನಿಕಲ್ನ ಈ ಸ್ಟೇಷನ್ದ ಕಾನ್ಸೆಪ್ಟ್ ಐಟ್ ಸುಮಾರು ಜೋಕ್ಸ್ ಮನ್ಪೋಲಿ ನಿಕುಲ್ ಮಂತದಾರಲ್ಲ ಮಾತ್ರ ಎನ್ನ ಲೆಕ್ಕಡ್ ಅವು ಮ್ಯೂಸಿಕ್ ಒಂಜಿ ಮಿಸ್ಸಿಂಗ್ ಇತ್ತಂದ್ರೆ ಆ ತೈಡ್ ಅವು ಇಡೀ ಎನರ್ಜಿ ಪೋದು ಬುಡ್ಡು. All the best, all the best. ಧನ್ಯವಾದ. ವೀಕ್ಷಕರೇ ಒಂದು ಎಲ್ಲಿಯ ಟೆಕ್ನಿಕಲ್ ಪ್ರಾಬ್ಲಮ್ ಹಾಕಲ್ಲ ಸೈಡ್ ಹಿಡ್ದು ಆಂಡಲ ಒಂದು ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಪಣಂಚಿನ ಪ್ರಯತ್ನ ಖಂಡಿತ ಮಲ್ದೇರಿ ಖಂಡಿತ ನಮ್ಮನ್ನು ತಿಳಿಪಾದಿರಿ. Wish you all the best. So ರಡ್ಡು ಜನ ಸೇರಿದು 1 ಲಕ್ಷ ಪಟ್ಟೋಡು ಬಂದ್ಬಿಡಂಚಿನ ಆಸಂತಿ ಒಂದು ಬೈದಿನಂಚಿನಕ್ಲಿಗೆ 1 ಲಕ್ಷ ದಿಕ್ಕುಣ 50,000 ದಿಕ್ಕುಣ ಅದು ಕಡಿಮೆ ದಿಕ್ಕುಣ ಅದು 1 ಲಕ್ಷನೇ ದಿಕ್ಕುಣ ಒಂದು ಮಾತಾ ಗೊತ್ತಾಪುಡು ತೊಂದು ಪ್ಲೇ ಜಾರಿನೇ ಬಲೆ ತಿಳಿಪಾಲು.